ಎಸ್ ವೆಲ್ಕಮ್ ಬ್ಯಾಕ್ ಟು ನಮ್ಮ ಜನ ಯೂಟ್ಯೂಬ್ ಚಾನಲ್ ಯಾನಿ ನೀನು ಹೊಸ ವೀಡಿಯೋ ನಿಕ್ಲೆದುರು ಬೈದೆ ಯಾನ ಇನಿ ಎನ್ನ ಅಜ್ಜಿಲ್ ಸಜಿಪದ ಅಂಚಿ ಪೋಂದುಲ್ಲೆ ಸಜಿಪ ನಮ್ಮ ಬಂಟೋಳ ತಾಲೂಕು ಬರ್ಪುನ ಒಂಜಿ ಗ್ರಾಮ ಅಲ್ಪ ತಲಮುಗೆರುಂಡು ಒಂಜಿ ಪ್ಲೇಸ್ ಉಂಡು ಅವು ಸುದೇತ ಬರಿ ಅಪ್ಪುಂಡು ಪುಯ್ ಅಂದಾಯೆ ಪೋಂದುಲ್ಲೆ ಯಾನ್ ಬೊಕ್ಕ ತೋಜಿಪಾಬೆ. ಎಸ್ ಕೈತಲ್ ಸುದೇಕ್ ಯಾನ್ ಎತ್ತೆರಾಂಡ್ ಸುದೇಕ್ ಬರ್ಪುನ ತುಂಬು ಒಂಚೂರು ಜಾಗ್ರತೆ ಇಪ್ಪಡು ಜೋಕ್ಲೆನ್ಲೆತ್ತ ಬರ್ಪುಂಡ ದಯದಿದ್ ನಿಕ್ಲೆನ ಪೇರೆಂಟ್ಸ್ ನೊಟ್ಟಿಗೆ ಬೈಲೆ ನೀರಿಗೆ ಜಪ್ಪು ಹೊಡ್ಸಿ ಅಂಚೆಲ್ಲ ಜಪ್ಪೆರೆ ಇತ್ತಿನ ಕರೆಕ್ಟ್ ಸ್ವಿಮ್ಮಿಂಗ್ ಗೊತ್ತಿತ್ತು ನಕ್ಲೆ ಮಾತ್ರ ನೀರಿಗೆ ಜಪ್ಪುಲೆ ಇಜಿನ ನೀರಿಗೆ ಜಪ್ಪೆರೆನೆ ಪೂರ್ಚಿ ಇಂದೆ ಎನ್ನ ಮಾತಿರ್ಗ್ಲ ಒಂಜನ ರಿಕ್ವೆಸ್ಟ್. ಎಸ್ ಎಸ್ ಬೈಕ್ ಮೂಲಿಪ್ಪಡು ಇಂದೆ ತೂಂದುಲರತ್ತೆ ಎಂದು ನೇತ್ರಾವತಿ ನದಿ ನಮ್ಮ ನೇತ್ರಾವತಿ ಸುದೆ ಬೀಚ್ ರೋಡ್ ಮೆಲ್ಕರ್ ಬನ ತಿಕ್ಕೊಂಡತೆ ದಾಯ ಬೈತೆ ಮಣ್ಣ ನಿಕ್ಲೆ ಏನು ತುಚ್ಚಿಪಾಡು ವೀಡಿಯೋಡು. ಆಲ್ರೆಡಿ ಬೈದೇರು ಮಕ್ಕಳು ಅದನ್ನ ಮಂತಂದಿಲ್ಲ ಮೂಲೆಂತ ಜನ ಅಲ್ಲ ಅದೇ ಫಸ್ಟ್ ಇಂಚ ಕಾರ್ಡ್ ಒಂಜಿ ಲೈನ್ ಹೋಯ್ತು ಒಂದು ಬರಡು ಒಂಚೂರು ಪೊರ್ತನಾಗ ಅಲ್ಪ ಇತ್ತನ ಕಳೆಂಕ ನೀರು ಪೂರ ಹಂಚಿಬೇಕು ಒಂಚೂರು ಇಂಚ ನಾಡಿನಾಗ ತುಲೆ ತುಲೆ ಎಸ್ ತಿಕನ್ ಮರುವಾಯಿ ನೆಕ್ಕೆ ಬರ್ತಾನೆ ಇಂಚ ಬೊಕ್ಕೊಂಜಿಂಚ ನಾಡುವೆ ಎಸ್ ಇಂಚ ಕಾರ್ಡ್ ಲೈನ್ ಹೋಯ್ತು ಒಂದು ಬರೋಡು ಈ ಮರುವೆ ಉಂಡತೆ ಸುದೆತ್ತ ಬರೀಟೆ ತಿಕ್ಕುಣೆ ಸುದೆತ್ತ ತೀರಡೆ ನಮಕ್ ತಿಕ್ಕುಣೆ ಅಂಚ ಪಂಡದು ನಮ್ಮ ಐನತ ಬರೀಟೆ ಪೇಜಿಗ ನಡುಟು ಗುಂಡಿದ ಅಂಚಿ ಪೋಪುನ ಬೊರ್ಚಿ ಅಂಚಿ ತಿಕ್ಕುಲ್ನ ಇಜ್ಜಿ ನಮ್ಮ ಬರೀಟೆ ಒಂತದ್ದು ಪೇಜಿನ ತಿಕ್ಕುಂಡು ನಮಕ್ ವೀಡಿಯೋಡು ತೂದಿ ಪೋರ್ನಿಕ್ಲೆ ಅಂಚನೆಂದು ಡಿಸೆಂಬರ್ ಜನವರಿ ಫೆಬ್ರವರಿದ ಸೀಸನ್ ನಮಕ್ ನಾರ್ಮಲಿ ಪೆಜ್ಜರೆ ತಿಕ್ಕೊಂಡು ಬೊಕ್ಕ ತಿಕ್ಕುಜಿ ಎಸ್ತುಲೆ ಸುದೆತ್ತ ಮರುವೈ ಚೂರು ಬ್ಲ್ಯಾಕ್ ಕಲರ್ ನಮ್ಗೆ ತೋಜುಂಡು ಕಡಲ್ದ ಮರುವೈ ಚೂರು ಎಲ್ಲೋ ಲೈಟ್ ಎಲ್ಲೋ ಮಿಕ್ಸ್ಡ್ ನಮಕ್ ತೋಜುಂಡು ಒಂದು ಸುದೆತ್ತ ಅದು ಚೂರು ಬ್ಲ್ಯಾಕ್ ಮರುವೈ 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 ಈತ್ ಮಲ್ಲ ಸೈಜ್ ಒಂದು ಪೂರ ಮರುವೈ ನನ್ನ ಯಾನ್ ಪೆಜ್ಜರೆ ಬೊಪ್ಪೆ ವೀಡಿಯೋ ಬೊಕ್ಕ ಮನ್ಪೆ. ಎಸ್ ಇಲ್ಲದ ಒಂಜಿ ಕಜಿಪುಗು ಸ್ಪೆಷಲಿ ಬಸಳೆ ಮರುವೈ ಕಜಿಪುಗು ಈತ್ ಮರುವೈ ಅವು ಟೈಮ್ ಲಾಂಡ ಆಜಿ 10 ಕೈತಲಾಂಡ ನಾ ಪಿದಾಡ್ಗ ಜಾಸ್ತಿ ಪೊರ್ತು ಸುದೆಟ್ಟು ಉಂತೆರ ಬಲ್ಲಿ ಪಂಡದು ಅಂತೆರೆ ನಾ ದೊಡಮ ಸೊ ಏನ ಪಿದಾಡುವೆ ಮಾತೆರೆಗ್ಲ ಸೋಲ್ಮೇಲು ಮಾತೆರೆಗ್ಲ ಶುಭ ದಿನ.